ಬೂಯಾ ದಾದಿ ಹೆಚ್ಚನ ಬೇಜಾಡು ಅಂತಂದ್ರೆ ಮಳೆ ಗೊಬ್ಬಲಿ ಗೊಬ್ಬರಂಡ ಬೊಬ್ಬರ ಎಜ್ಜಿವೆ ಶುಭನ್ ಮುರಣಿ ದರಿದು పోతుండు ಶೇ ಅಂದೆ ಮಲ್ಲೆಜ್ಜಿ ದೇ ನಮ್ಮ ಆನ್ಲೈನ್ ಕ್ಲಾಸಿಗೆ ಒಂದು ಪುಸ್ತಕ ತೊಬಲ್ ಎತ್ಕೊತ್ತೆ ದೇ ಈ ನೆಟ್ ಗೊಬ್ಬಲಿ ಏ ಬುರ್ಚಿಬೆ ಮಲ್ಲೆಜ್ಜಿ ಮೇಗ್ ಮೊಬೈಲ್ ಬುರ್ಚಿ ಮಲ್ಲೆಜ್ಜಿ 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 ಗೊಬ್ಬಲಿ ಬುರ್ಚಿಬೆ ಥ್ಯಾಂಕ್ಸ್ ಇಂದು ಸುಬನ್ ಯಾನು ಗೊಬ್ಬುನ್ ಮಾತ್ರ ರ್ಯಾಶ್ ಅವ ಮಲ್ಲೆಜ್ಜಿ ರಾಶ್ ಗೊಬ್ಬಲಿ A few moments later. ಶುಭನ್ ಅಚ್ಚನ್ನ ಆಂಡೆ ಗೊಬ್ಬದು ಮೊಬೈಲ್ ಉಂಡು ಅವು ಎನಿಮಿ ಎನಿಮಿ ಅದೇ ಎನಿಮಿ ಕಿಲ್ ಮಾಡ್ತಾರಾ ಏತಿ ಕಿಲ್ ಮಾಡ್ತಾರ ಮೊಬೈಲ್ ಪುಡಾಂಡು ಸುಬನ್ ಮೊಬೈಲ್ ಪುಡಾಂಡ ಎಂತೂ ಎನಿಮಿ ಮೊಬೈಲ್ದಲ್ಲ ಒಪ್ಪುನತ ಮೊಬೈಲಿಂದ ದರ್ತುಂಡ ಎನಿಮಿಲ ಸೈಪೆ ಬಂದು ಮೊಬೈಲ್ನೇ ಪುಡತ್ತು ಬಾಡ್ನಿ ಸುಬನ್ ಯಾನ್ ಸುರುವೆ ಪಂತ್ ಜನ ಯಾನ್ ರ್ಯಾಶ್ ಗೇಮರ್ ಅಂದೆ Drop from the top rope. I think well, Ref Theory on their feet as in every single person in this arena thinks it's showing this match. Bye bye, Tata, goodbye, Gaya.